Guys, welcome back to our new vlog. So ನಮ್ಮೈತೆ ಪೊಂದುಲ ಸಂತೆಗ್, ಧರ್ಮದ ಸಂತೆ ಪೊಂದುಲ ಯಾಲ್ಲ ಬರತ್ಲ. ಸೊ ದುಬೈಡ್ ಇಂಚ ಸಂತೆ ಉಂಡು, ದುಬೈಡ್ ಇಂಚ ಸಂತೆ ಉಂಡು ಬಂದು ತುಕ್ಕೈತೆ. ಓಕೆ, ಸೊ ನಮ್ಮ ಮೆಟ್ರೋಡ್ ಪೋನ ಮೀಟಾಕ ಜಸ್ಟ್ ಬರತ್ ಹಾಯ್ ಮಲ್ಪು. ಸೊ ನಿಗ್ಲ ಧರ್ಮ ಸಂತೆ ಎಷ್ಟು ಕಮ್ಮಿ ತೋಜಿಪಾವ. ಓಕೆ, ಸೊ ಆಯ್ನತ್ ಬೇಗ ಫೈಂಡ್ ಔಟ್ ಮಲ್ತೆಗ್ಲೆ ಪನ್ಪ. ಧರ್ಮ ಪನ್ನ ಭರತ್ ಅಂತ ಪೂರ ಲಕೊಂಬ ಇದೆ. ಭಾರತ ಲಕ್ಕಂದು ಬರ್ತನ ಈರ್ ಬರ್ತನ. ಹಾ, ರಜ್ಜನ್ನ ಬೇಜಾರ್ ಬಡ್ಸ್. ಮತ್ತೆ ಯಾನ್ ಭರತ್ಗೆ ದಲ್ಲ ಪರ್ಚೇಸಿಂಗ್ ಯಾನ್ ಕೊರಿಯಂಗ್ ಬಂದ. ಎಂಕಲ ಪರ್ಚೇಸಿಂಗ್ ಇಜ್ಜಿ, ಜಸ್ಟ್ ತೂರತ್. ಸೊ ನಮ್ಮಿತ್ತೆ ಮಾರ್ಕೆಟ್ ನಾಡೊಂದುಲ್ಲ. ಸೊ ಮಾರ್ಕೆಟ್ ನಮ್ಮ ರಜ್ಜಂಗ ಗೊತ್ತಿತ್ತು ಪೆತ್ತಲ ಕನ್ನಡ ಪೋಪ. ಮೇನ ವರ್ಷ ಯಾನ್ಲ ಬೈದೆ. ಸತ್ಯ ಸಂತೆ ಇತ್ತುಂಡ ಒರಣಿ ಬರ್ಸ. ಎಂಕತ್ತು ಗೋಡೆನ ಗೋಡೆ ನಿಂಗೆ. ಸುತ್ತುಕ ಬಿಲ್ಸಿ ದಾದಾಪಣ ಅಂದ್ ಇಜ್ಜಿಡ ಮಲ್ಲ ಇಜ್ಜಿ. ತೂಪನೆಗೆ ದಾದ. ಹಾ, ಅದೇ ಅದೇ ಧರ್ಮ. ಪೂರಕ್ಲ ಊರು ಜಾತ್ರೆ ಪೋಂದಿಲ್ಲ ಅದಕ್ಕೆ. ನಾವೇ ಧರ್ಮ ಪೋಯ್ಲಕ. ನಮ್ಮದೊಂದು ಜಾತ್ರೆ ಪೋಂದಿಲ್ಲ. So we'll see what happens next. ಪೂರ ಮುಗಿದುಂಡು. ಎಂಕಲಂಜಿ ಬ್ಯಾಡ್ ಲಕ್ ಆಗ್ತಾರೆ. ಅಯ್ಯೋ ದೇವಾ, so bad luck for us. ಹೆಂಗ್ ಖುಷಿ ಅಣ್ಣ. ದೇವರ್ ಸೃಷ್ಟಿ, ಎನ್ನ ಎನ್ನ ಹಾರ್ಟ್ ಫುಲ್ ಬ್ರೋಕ್ ಆನ್ ಮಾರ್ರೆ. ಡೇಟ್ ರೇಸ್ ಫೈನಲಿ ಎಂಕ್ಲ ಎಂಕಲ ಸಂತೆ ತಿಕ್ಕಡು ಅವರುಂಡು. ಡಿಪ್ರೆಷನ್ ಇತ್ತೆ. ಫೈನಲಿ ನಮ್ಮ ಸಂತೆ ಅವಳುಂಡು. ಖುಷಿ ಒಂದುಂಡು. ಭರತ ಫುಲ್ ಜಲಸ ಒಂದುಂಡು. ಬಾರಿ ಖುಷಿ ಇತ್ತು ಎಂಕ್ ಸಂತೆ ತಿಕ್ಕುಜಿ ಬಂದು. ಸೊ ಹ್ಯಾಪಿ ಗಾಯ್ಸ್. ನಮ್ಮ ಇತ್ತೆ ನಿಗ್ಲಿ ಧರ್ಮದ ಸಂತೆ ತೊಜಪಾವ. ಓನ್ಲಿ 10 ಮಿನಿಟ್ಸ್. ಒಂಜಿ ಇಂಚ ಫೀಲ್ ಒಂದುಂಡು ಪಂಡ ಬಡನ ಗಂಜಿ ಸಿಕ್ಕಿಳಕ ಫೀಲ್ ಆಗುತ್ತೆ ಈಗ. ಸತ್ಯ, ಆ ಡೇಟ್ ಪೂರ ಮನಸ್ಸು ಇತ್ತು. ಸೊ ಧರ್ಮದ ಸಂತೆ ಅಟ್ ದುಬೈ. ಒಬ್ಬ ಕಾರ್ ಬೇನೆ ಮಾರೆ ಟೂ ಡೇ ಬೈದುಂಡು ನಮ್ಮ ಧರ್ಮದ ಮಾರ್ಕೆಟ್. ಸೊ ಜೋಕುಲ್ಪುರ ಗಾಡಿ ಬಿಡೊಂದುಲ್ಲೆರ್ ಮುಲ್ಪ. ಸೊ ಸಂತೆಗೆ ಪೋಂದುಲ್ಲ. ಉಲ ಎಕ್ಸಿಟ್ ಎಂಟ್ರಿ ಆವೊಂದುಲ್ಲ. ಧರ್ಮದ ಸಂತೆ 3 ರೂಪಾಯಿಗೆ ದಾದಮೆ ಓಲ ತೋಜ್ಜಿ. ಹಾ, ಓ ಭರತ್ಗೆ ಒಡೆ ಪುಂಡ ಬ್ಲೂ ಮಾರೆ. ಏ ಪತನ ಬ್ಲೂ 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 ಚಡ್ಡಿ, ಬ್ಲೂ ಬ್ಲೂ. ಸೊ ಫೈನಲಿ ಯಾನೊಂಜಿ ಕಮ್ಮಿದ 20 ದಿರಮ್ ಪಂಡ ನಮ್ಮ ಊರ್ದ 400 ರೂಪಾಯಿ ಡ್ರೆಸ್ ತಿಕ್ಕಣಕ್ಕೆ. ಉಮೇಗ್ಲಿ 20 ದಿರಮ್ ತಿಕ್ಕಂಡು. ಏತಿಗೆ? ಹಾ, ಇರುವತ್ತೈನಾ? 500 ರೂಪಾಯಿದ ಡ್ರೆಸ್ ತಿಂದ್ಲೇರು. ಏ, ಒಂದು ಶೋಕುಂಡು, ಒಂದಂತ ಶೋಕುಂಡು. ಏ, ಒಂದು ಶೋಕುಂಡು ಮೆಟೀರಿಯಲ್. ವೈಟ್. ವೈಟ್. ಅದ ಮೂರು ಅವತ್ತು. ಹೌದು, ವೈಟ್ ಅವೇ. ಹಾಂ, ದೆಪ್ಪು. ಸೊ ಒಂಜಿ ದೆಪ್ಪು ಬಕ ರಡ್ಡ್ ಜನ ಸುಧಾರ್ಪುಂಡು. ಬೊಕ ಮಾರಲ್ಲ ಬಾಕಿ ಏನು ನಾಯಿ. ಹಾ, ಬ್ಲ್ಯಾಕ್ ದೆಪ್ಪಲ ಬೊರ್ಚಿ. ಮತ್ತೆ ಡಿಮ್ ಉಂಟು, ಬೊರ್ಚಿ. ಹಾ, ದೆಪ್ಪಲ ಇದೆ ಮಲ್ಲ. 20 ದಿರಮ್ಸಾ? ಹಾ, ಇಂದ ಅಂದ್ ನಾ ಉಂದಾವಾ. ಶೋ, ಏ ಯಾನ್ಗೆ ನಾನು ಆಫ್ ಆತದ. ಆ ಹಾ, ಓ ಸಂತೆ ತಿರ್ಗೋಂದುಲ್ಲ. ಸಖತ್ ಉಂಡು ಡ್ರೆಸ್ ಪೂರ. ಸೊ ಮೂತಲೆ 2 ದಿರಮ ಪಾಡ್ದೇರು. ಸಾರಿ, 2 ದಿರಮ್ ಮತ್ತು 2 ಪೀಸಸ್ 15 ದಿರಮ್ಸ್ಗೆ ಆವಲಿ. 7.5 ದಿರಮ್ಸ್ ಎಲ್ಲ. 3 pieces 25. Jacket, hoodie, T shirt, आ जाओ, offer offer. Sale sale sale, 12 dirham. একটু কষ্ট দিমু কার্ডে. ಓ, ಲೇಡೀಸ್ ಡ್ರೆಸ್ ಪೂರ ರೆಡ್. ಇನ್ನಲ್ಲಿ ನಮ್ಮ ಪಾನಿಪುರಿ ತಿಂಡ ಬೈದ. ಪಾನಿಪುರಿ ಆತಾ ಒಂದು ಬೊಂಬೆ ಮಿಠಾಯಿ ಹೌದಾ? ಅದು ಅಂತೀನಿ. ಸೊ ಚಾಕ್ಲೇಟ್ ತಪುರ ಬೇಸ್ ಕುಲ್ಲುಂಡ. ಅದೇ ಒಂದು ಒಂದಕ್ಕೆ ದಾದ ಪುದಾರ್ ಗೊತ್ತಾಂಡ? ಪೊಟೆಟೋದ ಇತ್ತೆ ತಾವು ಫೇಮಸ್ ದ. ಮುಲ್ಪುರ ತೋಜಿನ ಸಂತೆ ಎಂಕುಲು ಮಾರ್ಕೆಟ್. ಪೂರಾ ಊರು ಜಾತ್ರೆ. ಈಗ ಪಾನಿಪುರಿ ತಿನ್ನೊಂದುಲ್ಲೇರು ಭರತ್. ಚೀಪರ್ ಪಾನಿಪುರಿ. ಶಂಕ್ ಬೇಜಾರ ಒಂದೊಂದು ಪಾನಿಪುರಿ ತಿಂದ್ರೆ ಎಡ್ಡಂಡ. ಎಂಕ್ ಇಷ್ಟ ಆಯ್ತು ಪಾನಿಪುರಿ. ಕ್ಯಾನ್ಸರ್. ದಾದಾ? ಪುಟ್ಟು ಪಾಯ್. ಸೊ ಸಂತೆ. घूमर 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 बायसा. ಇಂದ ಒಂಬೆ ಪಾಡುವೆ ಒಂದೆಟ್ಟು big boss stand ದಾದ ಪುದರ್ ಉಂಡು ಮರ್ಲ ಆತತ್ತು ಒಂದು ಹಿಂದಿ ಬಿಗ್ ಬಾಸ್ ತುಕ ಪಾಡ್ಗ. ನಲ್ಪದಿರಮ್ಮ 200 ರೂಪಾಯಿ ಊರ್ದ. ಹಾಂ, ಫುಲ್ ಪಾಡು ಗೌಡೇರಿ. ಹ್ಞೂ, not bad. Okay, Nick ಚಳಿ ಕಾಣ. ಓಕೆ, ಆಫೀಸ್ ಪಾಡಲಿ. ಹ್ಞೂ, ಪಾಡಲಿ. ತುಲ್ಲ ದಾದನ್ ರೋಮನ್ ಎಂಕ್ಲ ದಾದಪುರ ಗೆತ್ತೊಂಡ ಅಂತ ಚಿಕ್ಕ. Okay. The next station is World Trade Center. Finally reach ಆಯ. ಒಂದು ವಿಡಿಯೋ ಅಲ್ಲಿ ಕಂಟಿನ್ಯೂ ಹಾಕೊಂಡು. Thank you.